ಬೋಳೂರು ಗ್ರಾಮದ ಹಿಂದೂ ರುದ್ರಭೂಮಿ ವಿದ್ಯುತ್ ಚಿತಾಗಾರವಾಗಿದ್ದು, ಕೊರೋನಾ ಪ್ರಕರಣಗಳಲ್ಲಿ ಮೃತ್ಯು ಸಂಭವಿಸಿದಾಗ ಆರೋಗ್ಯ ಇಲಾಖೆ ನಿಯಮಾವಳಿಗಳಂತೆ ಶವ ಸಂಸ್ಕಾರವನ್ನು ಮಾಡಲು ಯಾವುದೇ ರೀತಿಯ ಅಡಚಣೆ ಉಂಟಾಗದಿರಲು ಈಗಾಗಲೇ ಶಾಸಕರ ಅಧ್ಯಕ್ಷತೆಯಲ್ಲಿ ಕ್ರಮವನ್ನು ಕೈಗೊಳ್ಳಲಾಗಿದೆ. ಇತ್ತೀಚೆಗೆ ಕೊರೋನಾ ಪ್ರಕರಣದಲ್ಲಿ ಮೃತಪಟ್ಟ ಮಹಿಳೆಯ ಶವ ಸಂಸ್ಕಾರ ಸಂದರ್ಭದಲ್ಲಿ ಕೆಲವು ತಪ್ಪು ಕಲ್ಪನೆಯಿಂದ ಗೊಂದಲ ಉಂಟಾಗಿತ್ತು. ಆದರೆ ಸರ್ಕಾರದ ವತಿಯಿಂದ ನಿರ್ಮಾಣವಾಗಿರುವ ಬೋಳೂರು ವಿದ್ಯುತ್ ಚಿತಾಗಾರವು ಮಂಗಳೂರು ಮಹಾನಗರ ಪಾಲಿಕೆಯಲ್ಲಿದ್ದು ಸರ್ಕಾರದ ಎಲ್ಲ ಆದೇಶಗಳಿಗೆ ಬದ್ಧವಾಗಿರಬೇಕು. ಈ ಭಾಗದ ನಿವಾಸಿಗಳ ಮತ್ತು ಜನಪ್ರತಿನಿಧಿಗಳ ಸಮಕ್ಷಮ ಶಾಸಕ ವೇದವ್ಯಾಸ್ ಕಾಮತ್ ಅವರು ಜನರಿಗೆ ಪೂರ್ಣ ತಿಳುವಳಿಕೆಯನ್ನ ನೀಡಿದ್ದಾರೆ. ಕೆಲವರು ತಪ್ಪು ಕಲ್ಪನೆಯಿಂದ ಸಾಮಾಜಿಕ ಜಾಲತಾಣದಲ್ಲಿ ತಪ್ಪು ಸಂದೇಶದ ಆಧಾರದಲ್ಲಿ ಭಯಭೀತರಾಗಿದ್ದು, ಇದೆಲ್ಲ ಸುಳ್ಳು ಎಂಬುದನ್ನು ವೈಜ್ಞಾನಿಕವಾಗಿ ಎಲ್ಲ ನಿವಾಸಿಗಳಿಗೆ ಮನವರಿಕೆ ಮಾಡಿದ್ದೇನೆ ಎಂದು ಶಾಸಕ ವೇದವ್ಯಾಸ್ ಕಾಮತ್ ತಿಳಿಸಿದ್ದಾರೆ. ಈ ಬಗ್ಗೆ ಯಾವುದೇ ಗೊಂದಲಕ್ಕೆ ಅವಕಾಶ ಇಲ್ಲದಂತೆ ಸರ್ಕಾರದ ಎಲ್ಲ ಕ್ರಮಗಳಿಗೆ ನಾವು ಒಟ್ಟಾಗಿ ಕೈ ಜೋಡಿಸಿ ಕೊರೋನಾ ನಿರ್ಮೂಲನಕ್ಕೆ ಸಾಂಘಿಕ ಪ್ರಯತ್ನ ಮಾಡಬೇಕು ಎಂದು ಶಾಸಕರು ವಿನಂತಿಸಿಕೊಂಡರು. ಏರೆಗಳ ತೊಂದರೆ ಅಂಚ ಬಿನಿ ಓಲಾಂಡಲ ಜಿಲ್ಲಾಡಳಿತ ಎಲ್ಲ ನನ್ನ ಎಲ್ಲೆ ದುಂಬುಗು ಎರಾಡಲ ಸೈತ್ಯನಂದಾಂಡ ಕೊರೋನಾಡ್ದು ಎಟ್ಟೆ 19ನಂದಾಂಡ ಆ 19 ಬಂದಾಗ ಯಾನ್ಲ ಜಗಣ್ಲ ಮತ್ತು ನಿಕ್ಲೆ ನಡ್ಕೊಂಡು 2 ದಿನ ಎಂಗ್ಲ ನಿಕ್ಲೆ ನಡುಗುಣ ಅರ ಎಂಗ್ಲ ಒಂಜಿ ಪಾತೆರ ಮನಾಡ್ ಬರ್ಪುಂಡು. ಅವೇ ಅವು ತಪ್ಪಾತು. ಅಂಚ ಕುಲ್ಲುನ ಸರಿ. ಒಂಜಿ ಪಾತೆರ ಮನಾಡ್. ಐಕ್ ಉಂದು ಸುದ್ದಿಜ್ಜದ ಬತ್ತೊಂದು ಬನ್ನುವಾಗ ನಾನು ಗೊತ್ತಾಂಡ ಎಂಗ್ಲಿಗೆ ಕೊರೋನಾ ಬರ್ಪುಂದಿಗೆ ಅಂದ ಪುಣಚಿನ ಮಾಹಿತಿ ಮನಸ್ಸಿಗೆ ಗೊತ್ತಾದ ಒಂಜಿ ಸೈತಿನಾಯಗ ಒಲ್ಪಲ ಗುಣ ಅವಕಾಶ ಮತ್ತು ಅಂದ ಪಂಡನ ಪಾತೇರು ಆ ಡಾಕ್ಟರ್ ನಕ್ಲಿಗೆ, ಆ ನರ್ಸ್ ನಕ್ಲಿಗೆ, ಆ ಆಂಬುಲೆನ್ಸ್ ಡ್ರೈವರ್ ಗೊತ್ತಾಂಡ ಓ ಅಂಚಾಂಡ ಎಂಕುಲ್ ಮಾತ್ರ ಜೀವದ ಭಂಗ ಬತ್ತಂದು ಎಂಕುಲ್ ಬೇನೋಡು ಅಂಚಾಂಡ ನಿಕುಲ್ ಸೈತಿ ಬಕ್ಕ ಪತ್ತಾರ ಪಡ ಪೂಜಾರಂದ ಆಂಡ ಅಕುಲ್ ಪೂರ ಎಲ್ಲ ಕೈದೆರ್ತಂಡ ಎಂಕುಲ್ ಬೇನ್ ಪೂಜಾ ಎಂಕುಲ್ ಡಾಕ್ಟರ್ ಟ್ರೀಟ್ಮೆಂಟ್ ಮಲ್ಪುಜ ಎಂಕುಲ್ ಮುಟ್ಟುಜ ಅಂದ ಪಂಡೇರ್ಡ ಕೊರೋನಾ ದೂರ ಮಲ್ಪುನಿಂದ ಮಲ್ಪರ ಇಜ್ಜಿ ಐಕಾದ ಕೊರೋನಾ ಬರ್ಪುಲಕ್ಕೆ ಮಲ್ಪುನ ಉದ್ದೇಶ ಏನೆಗ್ಲ ಪೂರ ಉದ್ದೇಶ ಏನ ಕೊರೋನಾ ಬರ್ರೆ ಬಲ್ಲಿ ಯಾನೆ ಜಾಗ ಆಂಡ ಮುರಾಣಿ ಮುರಾಣಿ ಒಂಜಿ ಜಿಲ್ಲಾಡಳಿತ ತಪ್ಪಂಜಿನ ಬೋಳೂರು ಕೊಂಡ ಇಂಚಿನ ಅವು ಬೋಳು ಐಕ ಬೋಳೂರು ದಕ್ಕಲು ಬರಂದೆ ಇಲ್ಲದುಲ್ಲ ಕುಲದು ಏರು ಸೈತನಲ್ಲ ಎಂಕುಲು ಒಂಜಿ ಸಹಕಾರ ಕೊರ್ಪ ಎಂಕುಲು ಮನುಷ್ಯರೇ ಎಂಕುಲು ನರಮಣಿ ಎಂಕುಲು ಮಾನವೀಯತೆ ಮಾನವೀಯತೆ ಮೇನೋಡು ಪನ್ಪುನ ದೃಷ್ಟಿ ಅಂಚಾಂಡ್ ನನ್ನ ತುಂಬು ದೇವರ ರೇಟಿ ಎಲ್ಲ ಸರಿಪಡ ಬಿಡ್ತಿ ಸಾಧಾರಣ ಪೂರ ಹುಷಾರ ಒಂದಿಲ್ಲ ನಮ್ಮ ದೇವ ದೈವ ನವಲ ನತ್ತಗ ಪೂರ ಹುಷಾರ ದಯಪಂಡ ಏರ್ಲ ತಯಾರ ನಮ್ಮ ವೈರಿಲ್ಲ ತಯಾರ ಸರಿ ತರತ್ಕೊಂಡು ಅಂಚಿನ ಒಂಜಿ ಅಕಸ್ಮಾತ್ ಏರ್ನ ಆಯ್ಸಿಲ ಪಂಡ್ರ ಹಾಕುಜಿ ಪಕ್ಕನೆ ಒರಿಯ ನಮ್ಮ ಟೆನ್ಷನ್ ಮಲ್ಪಂತ ಒಂದೇ ಒಂಜಿ ರೀತಿಯ ಟೆನ್ಷನ್ ಮಲ್ಪಂತ ಸೈಪುನ ಬುಡ್ಚಿ ಸೈಪುನ ಬುಡ್ಚಿ ಏರ್ಲ ಸೈಪುನ ಬುಡ್ಚಿ ಎರಗಲ ಮರಣ ಬರ್ರ ಅಂಡ ಪಕ್ಕನೆ ಹಾಕಲ್ಲ ಹಾಕಲ್ಲ ಆಯುಷ್ಯ ಮುಗಿದು ಸೈತನ ಅವು ಕೊರೋನಾ ವಾಸಿಕ್ ನಮ್ಮ ಬೋಳೂರು ಎಂಕಲ ಸಹಕಾರ ಪೂರ್ಣ ಒಂದು ನಾವು ಸರಿತ ಒಂಜಿ ರಡ್ಡತ್ತ ದುಂಬು ಒಂಜಿ ಕಾಲಡ್ ತೂಲೆಗೆ ಹಿಂದುಲೆಗೆ ಒಂಜಿ ಸ್ಮಶಾನ, ಕ್ರಿಶ್ಚಿಯನ್ದಾಗಲೇ ಒಂಜಿ ಸ್ಮಶಾನ, ದಯಪಡ ಅಕಲ ಪೋಂಪು ಹಿಂದುಲೆಗೆ ಒಂಜಿ ಸ್ಮಶಾನ, ತನ್ನ ದುಂಬು ಕೊರೋನಾಗ ಒಂಜಿ ಸ್ಮಶಾನ, ಏಡ್ಸ್ಗೆ ಒಂಜಿ ಸ್ಮಶಾನ, ಕ್ಯಾನ್ಸರ್ಗೆ ಒಂಜಿ ಸ್ಮಶಾನ ಮಲ್ಪರ ಇಂದೇ ಸ್ಮಶಾನ ಮಲ್ಪರ ಐಕಾದು ಕೊರೋನಾ ಅಂಚ ಸೈತಿ ಪಕ್ಕ ಒರಿಯ ಒರಿಯ ಪೋಪು ಸೈತಿ ಪಕ್ಕ ಸೈಪುನ ದುಂಬು ఆయన ನೆತ್ತೆರೆ ಬಲ್ತೊಂದಿತ್ತಿನ ಮಾಂತ್ರ ಆಯನ ಬೇತಕ್ಲೆ ಬರ್ತದೆ ಸೈತಿ ಬಕ್ಕ ಪೋಪು ಆಂಡಲ್ಲ ಒಲಂಡ ಬರು ಅಂದ ಪನ್ಪುನ ಐಕ್ ಮುಟ್ಟುನಾಗ ಗ್ಲೌಸ್ ಮಾಡು 700 ಡಿಗ್ರಿ ಸೆಲ್ಸಿಯಸ್ 700 ಡಿಗ್ರಿ ಹೀಟೆಡ್ ಕೊಯ್ದು ಪುಟ್ಟಾಂಡ ವಾ ಕೊರೋನಾದಲ್ಲ ದಾಲ ತೊಂದರೆ ಎಲ್ಲೆ ಆ ಇಲ್ಲದಕ್ಕಲು ಎಲು ಎಂಕ್ಲೆ ಬೋರ್ಡು ಪಂಡ ಆ ಎಲು ಗೆತ್ತು ಕೊರ್ಪುನಲ್ಲ ದಾಲ ಕೊರೋನಾ ಬರ್ತದೆ ಪಂಡ 50 ಡಿಗ್ರಿ ಕೊರೋನಾದ ಸೈಪುಂಡು 700 ಡಿಗ್ರಿ ಸೈಪುಂಡ ಸೈಪುಂಡು ಆಂಡಲ ಜಾಗ್ರತೆ ಮಲ್ಪಡು ಬೊಕ ನಿಟ್ಟೆ ಸ್ಪ್ರೇ ಮಲ್ಪಡು, ಸ್ಯಾನಿಟೈಸರ್ ಮಲ್ಪಡು, ಅವು ಮಲ್ಪಡು, ಅವು ಎಂಚಿನ ಪೂರ ಮಲ್ಪಡು, ಪೂರ ಜಗಣ್ಣ ಜವಾಬ್ದಾರಿ ಇಬ್ಬರು ಜವಾಬ್ದಾರಿ ಆಯ್ತಾ? बोलो भारत माता की, बोलो भारत माता की. ಸ್ಮಶಾನದ ಸ್ಮಶಾನದ ಪರಿಸರದ ಜನರಿಗೆ, ಬೋಳೂರು ಸ್ಮಶಾನದ ಪರಿಸರದ ಜನರಿಗೆ.